ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಅಂದಾದ ಮಂತೊಂದುಲ್ಲೆ ಸ್ನ್ಯಾಕ್ಸ್ ಉಂದು ನಿಕುಲು ಆಲ್ರೆಡಿ ತಮ್ನೆಡ್ ತೂದುಪ್ಪರು ಎಸ್ ನಿಕಲ್ನ ಗೆಸ್ ಕರೆಕ್ಟ್ ಆಗಿದೆ ಉಂಡು ಇನಿ ಅನ್ ಬರ್ಗರ್ ಮಂತೊಂದುಲ್ಲೆ ವೆಜ್ ಬರ್ಗರ್ ಎಲ್ಲಿಯ ಜೋಕ್ಲೆಡ್ದು ಪತ್ತಿನ ಮಲ್ಲಕಲ್ ಮುಟ್ಟ ಇಷ್ಟ ಏನಂಗಿ ಒಂಜಿ ಸ್ನ್ಯಾಕ್ಸ್ ಎಂಕಲ ಈವನ್ ಎಂಕಲ ಮಸ್ತ್ ಇಷ್ಟ ಬರ್ಗರ್ ಪಂಡ ಸೊ ಮನ್ಪೆಲ್ಲ ಈಸಿ ಶುಚಿ ರುಚಿಯಾದ ಉಪ್ಪುಂಡು ನಮ್ಮ ಪಿದೆಡ್ ತಿನ್ಪುನಾಂಡ ಏತ್ ಕಾಸ್ಟ್ಲಿ ಇಪ್ಪು ನಾವು ಬರ್ಗರ್ ಅಂಚನೆ ಇಲ್ಲಡ್ ಮನ್ಪುನಾಂಡ ಕಮ್ಮಿ ಖರ್ಚಿಡ ಆಪುಂಡು ಸೊ ಹೆಲ್ದಿ ಅದು ಟೇಸ್ಟಿ ಅದು ಉಪ್ಪುಂಡು ಸೊ ಫ್ರೆಂಡ್ಸ್ ನಿಕ್ಲಿಗೆ ನನ್ನ ವೀಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮದಕ್ಕೆ ಹೋಚಿ ಅಪಗಣ ಸ್ಟಾರ್ಟ್ ಮನ್ಪುಗೆ 1 cup corn flour, 1 spoon coriander powder, 1 spoon pepper powder, 1 spoon garam masala powder, 1.5 spoon chilli powder, 1 spoon chaat masala powder, 1 spoon jeera powder, ghee, hing. 4 burger banpira ingredients haappanne 50 grams coriander leaves, 5 chilli, 5 padire onion baka tomato. ಈತ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಮನ್ಪಿದೆ ಇತ್ತೆ ಯಾನು ಬರ್ಗರ್ದುಲ ಇದು ಈಯರೆ ಆಲು ಟಿಕ್ಕಿ ಮನ್ಪೆರೆ ಪೋಂದುಲ್ಲೆ ಸೊ ಯಾನು ಬಟಾಟೆನು ಐತೆ ಬೇಯರೆ ದಿ ಒಂದುಲ್ಲೆನು ಅವು ಚೌಲಿ ಐಬಕ್ಕೆ ಐತ ಚೋಲಿ ದೆತ್ತದು ಸ್ಮ್ಯಾಶ್ ಮನ್ಪೆರೆ ಉಂಡು ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಐತ ಒಂಜಿ ಆಲುದ ಟಿಕ್ಕಿ ಮನ್ಪೆರೆ ಉಂಡು. A few moments later. ಓಕೆ ಇತ್ತೆ ಚೌಲಿ ಆತನು ಬೇಯರೆ ದೀತಿನ ಚೌಲಿ ಆಯ್ಬಕ್ಕನೆ ಚೋಲಿ ದೆಪ್ಪೆರ ಆಪಿನಿ ಜಿನ ಪೂಜಿ ಬೆಚ್ಚ ಬೆಚ್ಚೋಡು ಚೋಲಿ ದೆತ್ತೊಂದುಲ್ಲೆ ತುಲ್ಲೆ ಬೇಯ್ದನು ಬೆಚ್ಚ ಬೆಚ್ಚೋಡು ಚೋಲಿ ದೆಪ್ಪೆರ ಪೂಜೆ ಆಯ್ತ ಸ್ಮ್ಯಾಶ್ ಆದ ಬತ್ತುಂತುಲೆ ಶೋಕು ಆಲು ಇದಕ್ಕೆ 1 ಸ್ಪೂನ್ ಕೊರಿಯಂಡರ್ ಪೌಡರ್ ಪಾಡೋನುಲ್ಲೆ 1 ಸ್ಪೂನ್ ದಾತು ಗರಂ ಮಸಾಲ ಪೌಡರ್ 1 ಸ್ಪೂನ್ ಜೀರಾ ಪೌಡರ್ 1.5 ಸ್ಪೂನ್ ಚಿಲ್ಲಿ ಪೌಡರ್ ಖಾರ ತೂದು ಪಾಡ್ಲೆ ದೇಪಣ್ಣ ಐಕ್ ಚಿಲ್ಲಿ ಇಲ್ಲ ಪಾಡ್ನತೆ ಅಂಚದ ಖಾರ ಕೆಲದ ಜೋಕ್ಲೆಗ್ ಇಷ್ಟ ಆಪುಜಿ ಖಾರ 1 ಸ್ಪೂನ್ ಪೆಪ್ಪರ್ ಪೌಡರ್ ಪಾಡೋನಲ್ಲೆ ಚಾಟ್ ಮಸಾಲ ಪೌಡರ್ ದೇಪಣ್ಣ ಚಟ್ಪಟ್ ಅದು ಕ್ರಿಸ್ಪ್ ಎಡ್ಡೆ ಸ್ಪೈಸಿ ಅದು ಉಪ್ಪುಂಡು ಟೇಸ್ಟ್ ಬರ್ಪುಂಡು ಐಕ್ ಚಾಟ್ ಮಸಾಲ ಪಾಡೋನಲ್ಲೆ ಬೊಕ್ಕ ಹಿಂಗ್ ದೇಪಣ್ಣ ಆಲು ಗ್ಯಾಸ್ಟ್ರಿಕ್ ಅತ ಸೊ ಐಕ್ ಹಿಂಗ್ ಪಾಡೋಂದುಲ್ಲೆ ಇತ್ತೆ ಒಂಜಿ ಕಪ್ ದಾತು ಕಾರ್ನ್ ಫ್ಲೋರ್ ಫಿಫ್ಟಿ ಗ್ರಾಮ್ಸ್ ದ ಕೊರಿಯಂಡರ್ ಲೀವ್ಸ್ ಪಾಡೋಂದುಲ್ಲೆ ಇತ್ತೆ ಚಿಲ್ಲಿ ಇದಕ್ಕೆ ಟೇಸ್ಟ್ ತೂದು ಸಾಲ್ಟ್ ಪಾಡಲೆ ನಾನು 1 ಸ್ಪೂನ್ ಪಾಡೋನಲ್ಲೆ ಸಾಲ್ಟ್ ಬಕ್ಕ 1/2 ಸ್ಪೂನ್ ದತ್ತು ಟರ್ಮರಿಕ್ ಪೌಡರ್ ಈತೇನು ನಮ್ಮ ಪೇಸ್ಟ್ ಮನ್ಪೋಡು ಶೋಕು ಬೆರಸದು ಅವೇನೊಂಜಿ 10 ಮಿನಿಟ್ಸ್ದ 20 ಮಿನಿಟ್ಸ್ದ ದಿಯರಂಡು ಫ್ರೀಸರ್ಡ್ ಶೋಕು ಬೆರಸನ್ನುಲ್ಲೇನು ಮಸಾಲ ಪೂರ ಎಡ್ಡೆ ಒಯ್ಪುಣಪ್ಪಗ ಓಕೆ 10 ಮಿನಿಟ್ಸ್ ಫ್ರೀಸರ್ ದಿ ಒಂದುಲ್ಲೆ ಮಸಾಲನು 10 ಮಿನಿಟ್ಸ್ ಆಂಡ್ ಮಸಾಲ ಇತ್ತನ್ ತವಾಗ ಗೀ ಪಾಡೋನುಲ್ಲೆ
ಇತ್ತೆ ಐಕ್ ಕಾಯ್ಬೇಕು ಕಾವಲಿ ಕಾಯ್ಬೇಕು ಐಕ್ ಇಂಚ ಆಲು ಟಿಕ್ಕಿನ ಪಾಡೋಡು ಫ್ರೈ ಮನ್ಪೆರೆ ಪಾಡೋಡು. ಫ್ರೈ ಒಂದು ಬರೋನು ತುಳಿ ಶೋಕ್ಲ ಆಯ್ಕ್ಲ ಹಾಕೊಂಡು ತುಳಿ ಸರಿ ಕಾಯಿ ಹೊಡಿಜಿ ನಾನು ಲಕ್ಕುಜಿ ரெண்டு சைடில் சரியாது ஃப்ரை மண்போடு. ಸರಿ ಕಾಯಿ ಹೊಡಿಜಿನಂಡ ಅವು ಆಲುದ ಸ್ಮೆಲ್ ಬರ್ಕೊಂಡು ಅಂಚದು ರಡ್ಡ್ ಮೇಲ ಸರಿ ಕಾಯಿ ಹೊಡವು ಫ್ರೈ ಆವಡು ರೋಸ್ಟ್ ಅದು ಪೋಡು ತುಲೆ ಏತು ಶೋಕ್ ಅದು ಬತ್ತನ್ ತುಲೆ ರೋಸ್ಟ್ ಅದು. ಆಲೂ ಕಿ ಟಿಕ್ಕಿ ಇಸ್ ರೆಡಿ. ಇತ್ತೆ ನಮ್ಮ ಕಾವಲಿಡು ಕೂಡ ಗೀ ಪಾಡ್ದು ಅವು ಪಾವ್ ಬ್ರೆಡ್ನ ಒಂತೆ ಗೀಟೆ ಫ್ರೈ ಮನ್ಪೋಡು ಟೇಸ್ಟ್ ಎಡ್ಡೆ ಬರ್ಪುನು. ರಡ್ಡ್ ಮೇಲೆ ಫ್ರೈ ಮನ್ಪೋಡು ಆಮೇಲೆ ಮಿಟ್ ಪಾಡ್ದು ಫ್ರೈ ಮನ್ಪೋಡು. ಶೋಕು ರೋಸ್ಟ್ ಅದು ಭಾರಿ ಟೇಸ್ಟ್ ಬರ್ಪುನು ಪಾವ್ ಬ್ರೆಡ್ ಎಲ್ಲ. ರೆಡಿ ಆಂಡ್ ಓಕೆ ಪೂರ ರೆಡಿ ಆತು ನಿತ್ತೆ ಬರ್ಗರ್ ಮನ್ಪುನ ಟೈಮ್ ಇತ್ತೆ ಐಕಿತ್ತೆ ಮಯನೀಸ್ ಪಾಡೋಡ್ತುಲೆ ಭಾರಿ ಟೇಸ್ಟಿ ಆಪುಣ್ತುಲೆ ಐಕ್ ಫುಲ್ಲು ತಾಗೋಡು ಮಯನೀಸ್. ಎನ್ನ ಜೋಕ್ಲಿಗಂತ ಮಸ್ತ್ ಇಷ್ಟ ಜೋಕ್ಲಿ ಪೂರ ಮಸ್ತ್ ಇಷ್ಟ. ಆಲೂ ಕಿ ಟಿಕ್ಕಿ ಪಾಡಿಯನ್ನು ಮಿಡ್ಲಿಡು ಆನಿಯನ್ ಕೊರಿಯಾಂಡರ್ ಲೀವ್ಸ್ ಪಾಡಿಯೆ ಟೊಮ್ಯಾಟೊ ಸಾಸ್ ಪಾಡಿಯೆ ಇಟ್ಸ್ ರೆಡಿ. ಬರ್ಗರ್ ಇಸ್ ರೆಡಿ. ಆಲೂ ಕಿ ಟಿಕ್ಕಿ ಬರ್ಗರ್. It looks yummy. ನಿಕ್ಕುಲ ಫ್ರೆಂಡ್ಸ್ ಇಲ್ಲಡು ಟ್ರೈ ಮಂತು ತೂಲೆ ಬೊಕ್ಕ ಕಮೆಂಟ್ ಬಾಕ್ಸ್ ಇಟ್ಟು ಪನ್ಲೆ ಎಂಚಾತನ್ ಪಣ್ಣದು ತೂಲೆ ಫ್ರೆಂಡ್ಸ್ ಬೇಕರಿದ ಲಕ್ಕನೆ ಬೈದಿಜ ಭಾರಿ ಫಸ್ಟ್ ಕ್ಲಾಸ್ ಆತನು. ಇತ್ತೆ ಒಂಜನ್ನ ಟೇಸ್ಟ್ ಮನ್ಪುನ ಟೈಮ್ ತೂಕ ಎಂಚಾತನಂದು. ಭಾರಿ ಟೇಸ್ಟ್ ಅದು ಚಟ್ಪಟ ಅದು ದೇಪಣ್ಣ ನೆಟ್ಟು ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದನು. ಗರಂ ಮಸಾಲ, ಪೆಪ್ಪರ್ ಪೌಡರ್, ಜೀರಾ ಪೌಡರ್, ಕೊರಿಯಾಂಡರ್ ಪೌಡರು ಬೊಕ್ಕ ಚಾಟ್ ಮಸಾಲ ಪೂರ ಪಾಡ್ದು ಮಂತಿನ ಆಲೂ ಟಿಕ್ಕಿ ಐಟು ಎಡ್ಡೆ ಕಾಂಬಿನೇಷನ್ ಅದು ಎಡ್ಡೆ ಬೈದನು ಕ್ರಿಸ್ಪಿ ಅದು ಎಡ್ಡೆ ಬೈದನು. ಬೊಕ್ಕ ಮಯನೀಸ್ಲು ಉಂಡು ನೆಟ್ಟು ಟೊಮೆಟೊ ಕೆಚಪ್ ಉಂಡು. ಸೊ ಫ್ರೆಂಡ್ಸ್ ನಿಕುಲ್ಲ ಇಲ್ಲಡೆ ಟ್ರೈ ಮಂತು ತುಲೆ ಬೊಕ್ಕ ಫ್ರೆಂಡ್ಸ್ ಎನ್ನ ವೀಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ ಓಕೆ. ಅಂಚೆನೆ ಈ ವಿಡಿಯೋನ ತುಲೆ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.